ನಮಸ್ಕಾರ ಬಂದುಲೆ ಯಾನು ಶರತ್ ಶೆಟ್ಟಿ ಪಡುಪಳ್ಳಿ ನೈಜೀರಿಯಾದ ಪಾತಿರೊಂದುಲ್ಲೆ ಕರ್ನಾಟಕ ರಾಜ್ಯೋತ್ಸವದ ಹಾರ್ದಿಕವಾಯನ ಶುಭಾಶಯಗಳು ಪಾತಿರಗಿಲ್ಲ. ಧರ್ಮಸ್ಥಳ ಶ್ರೀ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ, ಮಂಗಳೂರು ವಿಶ್ವವಿದ್ಯಾನಿಲಯ, ನಮ್ಮ ತುಳುನಾಡು ಟ್ರಸ್ಟ್ ಬೊಕ್ಕ ತುಳು ವರ್ಲ್ಡ್ ಮುಕ್ಲೆನ ಒಟ್ಟು ಸೇರಿಗಿಡೆ ಕರ್ನಾಟಕ ರಾಜ್ಯೋತ್ಸವದ ಈ ಪೊರ್ಲ ದಿನದ ಭಾಗವಾದ ಮೂಲು ನಡತೊಂದು ಪುನಃ ಇಲೇಸ್ಡ ಮಲ್ಲಚಾವಡಿಡು ಓಲಗಾತಿನ ಮಾನಾದಿಗೆದ ಮಾತ ತುಳು ಬಂದುಲೆಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲೆಯನ್ನು ಸಲ್ಲಿಸ ಒಂದು ಎನ್ನ ಪಾತ್ರ ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿನ ಒರಿಪುನವುಲು ನಮ್ಮ ಪಾತ್ರ ಪನ್ಪುನ ಬಗೆಟ್ ತುಳುನಾಡದ ಪೆರ್ಮೆ ತುಳು ಭಾಷೆದ ಮಲ್ಲಾದಿಗೆ ಈ ಬಗೆಟ್ ಎತ್ತೇತೋ ವೇದಿಕೆಡು ಎತ್ತೇತೋ ಮಲಮಲ್ಲಕಲು ತೆರಿದಿನಕಲು ಜ್ಞಾನಿಲು ಕವಿಕುಲು ಐತ ಬಗ್ಗೆ ವರ್ಣನೆ ಮಲ್ತಿದ್ದೇರು ಅಂಚಾದು ಆ ವಿಷಯ ಮಾತ ನಂಗೆ ತೆರೆದಿತ್ತಿನ ಅಂಡ್ ಅಕ್ಲ ಪಾತ್ರ ಉಡಲ್ಗೆ ನಾಟದು ಅವು ನಿತ್ಯ ನಿರಂತರ ಆವಡುಂದಾಂಡ ಪ್ರತಿ ತುಳುವನಲ ಉಡಲ್ದ ಭಾಷೆ ಈ ತುಳು ಆವಡು ಪನ್ಪಿನ ಎನ್ನ ಅಂಗಲ್ಪು ಆತತ್ತಂದೆ ಪ್ರತಿ ತುಳುವನ ಇಲ್ಲದ ಬಾಲೆ ತುಳುಟು ಪಟಪಟ ಅಂದ ಪಾತೆರುಂಡ ಮಾತ್ರ ನಮ್ಮ ಪಾತೆರುಣ ಪಾತೆರ ಸಾರ್ಥಕ ಆಯರ ಸಾಧ್ಯ ಈಜಿಂಡ ನಮ್ಮ ಪಾತೆರಿನ ಗುಡ್ಡೆಡು ಪಲ್ಲು ಕುದುಕೆ ಕಲ್ಕಿಲೇಕ ಆವೋ ಪನ್ಪುನ ಎನ್ನ ಒಂಜಿ ಎಕ್ಕಂದಿರು ತುಳು ಭಾಷೆ ಇಜ್ಜಿಂಡ ನಮ್ಮ ಪಾತೆರಿನ ನಮ್ಮ ಸಂಸ್ಕೃತಿ ಒರಿಯರ ಸಾಧ್ಯ ಇಜ್ಜಿ ಆ ತುಳು ಭಾಷೆ ಪಾತೆರನ ಮಾತ್ರ ಆ ಭಾಷೆ ಒರಿಯಿಂದ ಮಾತ್ರ ಪೆತ್ತದ ಒಟ್ಟಿಗೆ ಕಂಜಿ ಬತ್ತಿಲಕ ಆ ಒಡನಾಟ ಮೋಕೇಡು ಜೋಕೇಡು ಒರಿಯರ ಸಾಧ್ಯ ಇನಿತ ಅಮಸರದ ಬದುಕಿಡು ಈ ಕರೋನಾ ಪನ್ಪಿನ ಒಂಜಿ ಮಲ್ಲ ಬ್ರೇಕ್ ನಂಗೆ ಕೊರ್ನಲ ನಂಗೆ ವಿಷಯ ಮಸ್ತ್ ಕಲ್ಪಾಂಡು ನಮ್ಮ ಗುಡಲ್ದ ಉಲಾಯಿ ವರ ನಿಲ್ಕ್ ತೂಪಿಲಕ ಮಲ್ತನ್ ಪಂಡ ತಪ್ಪಾವಂದು ಇನಿತ ಜೋಕ್ಲೆಗೆ ನಮ್ಮ ಕೊರ್ಪಿನಂಚಿತ್ತಿನ ಬರವು ಸರವು ಮುಲು ಒಲಾಂಡಲ ನಮ್ಮ ಜೀವನ ಶೈಲಿ ಅತ್ರ ನಮ್ಮ ಬದುಕಿನ ನಿಜವಾಯಿನ ರೀತಿದ ಬಗ್ಗೆ ಒಲ್ಲ ಪರಿಚಯ ಒಂದು ಖಂಡಿತ ಸತ್ಯ. ನರ್ಸರಿ ಹಿಡಿದು ಶುರುವಾಯಿನ ನಮ್ಮ ಈ ಇಂಗ್ಲೀಷದ ಮರಳು ಅಕೇರಿ ಮುಟ್ಟಲ ಅವು ಆ ಇಂಗ್ಲೀಷದ ಪಿರವು ಅತ್ರ ಬೇತೆ ಭಾಷೆ ಕಲ್ಪನವಳು ನಮ್ಮ ಮಾತ ಭಾರಿ ಉಮೇದು ತೊಜಪಾವ ಅಂಡ ಮೂಲು ನಮ್ಮ ಅಪ್ಪೆ ಭಾಷೆ ಕಲ್ಪನಾ ಸಂದರ್ಭ ಅವಡು ಉಮೇದ ಅವಡು ಪುಟ್ಟರೆ ಸಾಧ್ಯನೇ ಇಜ್ಜಿ ಅಂಚಿತ್ತಿನ ಪ್ರಚಲಿತ ವಿದ್ಯಮಾನ ನಮ್ಮ ಉಲ್ಲ ಒಂಜಿ ಬಾಲೆ ಕಲ್ಪನದಾಗಿಂದ ಕೇಂಡ ಒಂಜಿ ಕೆಲಸಕ್ಕೆ ಬೋಡದು ಆ ಕೆಲಸದಾಗಿಂದ ಕೇಂಡ ದುಡ್ಡು ಸಂಪಾದನೆಗೆ ಬೋಡದು ದುಡ್ಡು ದಾಗಿಂದ ಕೇಂದ ಜೀವನನು ಜಾಲಿಡ್ ಕರಿಪೆರೆ ಪನ್ಪುನಂಚಿತ್ತಿನ ಮನಸ್ಥಿತಿಡು ನಮ್ಮ ಉಲ್ಲ ಅಂಚಾದು ನಮ್ಮ ಈ ಬಗ್ಗೆ ನಮ್ಮ ಜೋಕಲೆಗೆ ತುಳುತ ಜ್ಞಾನ ಪುಟ್ಟವನ ತುಳುತ ಉಮೇದು ಪುಟ್ಟವನಂಚಿತ್ತಿನ ಕೂಡು ಕಟ್ಟಗ ಅತ್ತಡ ಐತ ಬಗ್ಗೆ ತಿಳುವಳಿಕೆ ಕೊರ್ಪನಂಚಿತ್ತಿನ ಕಜ್ಜ ಕೊಟ್ಟಿಯಾಗ ನಮ್ಮ ಜೋಕುಲು ಪೋಪಿನಂಚಿತ್ತಿನ ಉಮೇದು ಕೊರ್ಪವನ ನಮ್ಮ ಮಲ್ಲ ಕರ್ತವ್ಯ ಆಗದುಂಡು ಇತ್ತದ ಜೋಕಲ್ನ ದಿನಚರಿ ನಮ್ಮ ತುಂಡ ಕಾಂಡೆ ಶುರುವಾಯಿನ ಆ ಟ್ಯೂಷನ್ ಅತ್ರ ಕೋಚಿಂಗ್ ಕ್ಲಾಸ್ ಅತ್ರ ಜಿಮ್ಮು ಅತ್ರ ವರ್ಕ್ಶಾಪು ಇಂಚಿತ್ತಿನ ಮಾತು ವಿಷಯಗೂ ನಂಗೆ ಇಡೀ ದಿನ ಪುರ್ಸೊತ್ತು ಕೊರಪ ಆಯ್ತಾ ಒಟ್ಟಿಗೆ ಒಂತೆ ನಮ್ಮ ತುಳು ಭಾಷೆನು ಇತ್ತದ ಬೊಡಾಯನಾತ್ ನಂಗೆ ಐಕ್ ಬೊಡಾಯನ ಸವಲತ್ತುಲುಂಡು ಐತ ಮುಖಾಂತರ ತುಳು ಕಲ್ಪನಂಚಿತ್ತಿನ ಗೇಣ ಪುಟ್ಟಾಜಿಂಡ ನಮ್ಮ ದುಮ್ಮುದ ದಿನುಟು ಈ ತುಳು ಒರಿಯರ ಸಾಧ್ಯನೇ ಇಜ್ಜಿ ಮುಖ್ಯವಾದ ನಮ್ಮ ಇಲ್ಲಾಡು ತುಳುನು ನಮ್ಮ ಇಲ್ಲದ ನಕಲು ಮಾತ ಕಡ್ಡಾಯವಾದ ಪಾತೆರಡು ನಮ್ಮ ಕನ್ನಡ ಶಾಲೆಡ್ ಕಲ್ಪಲ್ಲಿ ಇಂಗ್ಲೀಷ್ ಏತು ಬೋರ್ಡನ್ನೆಲ್ಲ ನಂಗೆ ಅವಕಾಶವಿಲ್ಲ ಬೇತೆ ಭಾಷೆಲ್ಲ ನಮ್ಮ ಜೀವಮಾನಡು ನಮ್ಮಲ್ಲ ಒಲು ಮಾತ ಕಲ್ತದ ದನದ ನಮ್ಮ ಜೋಕಲ್ಲ ಖಂಡಿತ ಕಲ್ಪು ಏರ್ ಪನ್ಪಿನ ಅವು ಸುಳ್ಳತ್ತು ನಮ್ಮ ಇಲ್ಲಡೆ ತುಳು ಪಾತೆರೇರು ನಂಗೆ ನಾಮು ಸಂಡ ಬೊಕ್ಕ ನಮ್ಮ ಜೋಕುಲು ಕಲ್ಪನಾಂಡಲ ಇಂಚ ಅಂಚಾದು ನಮ್ಮ ತುಳುನಾಡು ಪುಟುದು ಅವಲೇ ಮಲ್ಲಾದು ಆ ಪರ ಶಾಲೆಲೆಡೆ ಕಲ್ತದು ವಾವಾ ಊರುಡು ನಮ್ಮ ಇನಿ ಮರ್ಯಾದೆಡು ಬದುಕೊಂದುಲ್ಲ ಅತಡ ನಮ್ಮ ತುಳುತ ಪುಗಾರ್ತೇನು ನಾಲ್ವರ್ಮೆ ಪಟೊಂದುಲ್ಲ ಅಂದಂಡ ಈಗ ಮೂಲ ಕಾರಣ ನಮ್ಮ ಆ ಎಲ್ಯದ ತುಳುತ ಭಾಷೆದ ಒಂಜಿ ತಾಕತ್ತು ಪಂಪಿನ ಖಂಡಿತಲ ಸಂಶಯ ಇಜ್ಜಂದಿನ ಪಾತೆರ ಅಂಚಾದು ಆ ಬಗೆಟ್ ಇನಿ ವಾ ಊರುಡು ಇತ್ತುಂಡಲ್ಲ ನಮ್ಮ ಜೋಕುಲೆಡೆ ನಮ್ಮ ಜೋಕುಲೆಡ ನಮ್ಮ ತುಳುಟೆ ಪಾತೆರುಗ ಅಪಗ ತುಳುತ ಭಾಷೆದೊಟ್ಟಿಗೆ ಸಂಬಂಧದ ನಮ್ಮ ಲೆಪ್ಪುನಂಚಿತ್ತಿನ ಲೆಪ್ಪುಲು ಅವು ಅಕಲೆಗಳ ತೆರೆಯರ ಸಾಧ್ಯ ಉಂಡು ಇಜಿನ ಖಾಲಿ ಕಜಿನು ಪಿಜಿನು ಇಂಚಿತ್ತಿನಿಟ್ಟೆ ಜೋಕುಲೆಗೆ ಇಂಗ್ಲೀಷದ ಸಂಬಂಧole ತತ್ತದ ಕನ್ನಡದ ಭಾಷೆದ ಪರಿಚಯ ಆಯರ ಸಾಧ್ಯ ಇಜ್ಜಿ ಇನಿಕಾನಗ ಯಾನಾಂಡು ಎನ್ನ ಬಡದಿ ಜೋಕುಲಾಂಡ್ ಪನ್ಪಿನ ಒಂತೆ ಎಲ್ಯ ಭಾವನೆ ಹಿಡ್ದವರ ನಮ್ಮ ದಾಯಿಗಿಯ ತುಳು ಪನ್ಪನ ಆ ಪರಿಸ್ಥಿತಿ ಉಲ್ಲ ಅಂಚಾದು ಹಿರಿಯಾಕ್ಲೆನ ಮಿತ್ತದ ಗೌರವ ಕಿರಿಯಾಕ್ಲೆನ ಪ್ರೀತಿ ಒಂದು ಮೂಲ ಜೋಕುಲಿಗೆ ಗೊತ್ತ ಒಂದಿಜ್ಜಿ ಅವು ಅಗತ್ಯ ಇಜ್ಜಿ ಪನ್ಪಿನ ಭಾವನೆ ಪುಟ್ಟೊಂದುಂಡು ಇದಕ್ಕೆ ನಮ್ಮ ಏರೆಲ್ಲ ದೂರನತ್ತು ನಮನೆ ಅಪ್ಪೆ ಅಮ್ಮೆ ನೆಕ್ ಮುಖ್ಯ ಕಾರಣ ಪಂಡ ಖಂಡಿತ ಹೆಚ್ಚಿಗೆ ಅವನು ಅಂಚಾದು ಆ ಬಗೆಟ್ ನಮ್ಮ ಗಟ್ಟಿ ನಿರ್ಧಾರ ಮಲ್ಪೊಡೆ ಒಂಜಿ ರೀತಿದ ಪ್ರಯತ್ನ ಆಂಡ ಕುಡೊಂಜಿ ರೀತಿ ಸಾಮೂಹಿಕವಾದ ನಮ್ಮ
ಈ ಪ್ರಯತ್ನಲ ಮಲ್ಪೊಲಿ ಪಂಡ ನಮ ಇಲ್ಲಿ ಮಾತ್ರ ತನ್ನ ಇಡೀ ತುಳುನಾಡದ ಮಾತಿರಲ್ಲ ನಮ್ಮಕ್ಕಳೇ ಪಂಪಿನ ಮಾಮಲ್ಲ ಚಿಂತನದೊಟ್ಟಿಗೆ ದುಮ್ಮು ಪೋಪಿನ ಮಲ್ಲ ಆಲೋಚನೆಲ ಈ ಗೇಣ ಪುಟ್ಟಾಯರ ಸಾಧ್ಯ. ಈ ನಿಟ್ಟಿಡೆ ಮಲ್ಲ ಪ್ರಯತ್ನ ಮಲ್ತೊಂದುಪ್ಪುನ ಐಲೇಸ ಪನ್ಪುನ ಅಂತಾರಾಷ್ಟ್ರೀಯ ಒಂಜಿ ವಾಟ್ಸಪ್ ಗ್ರೂಪು ನಂಗೆ ಮಲ್ಲ ಉದಾಹರಣೆ ಇನಿತ ಕಾಲದ ಅಗತ್ಯಗೂ ಬೋಡಾದು ಊರು ಪರದೇಶದ ಮಾತ ತುಳು ಬಂದುಲೆನ್ನು ಒಂಜಿ ಕೂಪೇಡು ಸೇರಾದು ಮಾಮಲ್ಲ ಸಬಿಸೊರತ ಬಿರ್ಸೆ ಗಾಯಕರಾಯನ ಶ್ರೀತ ರಮೇಶ್ ಚಂದ್ರರ್ನ ಮುತ್ತಾಲಿಕೆಡು ಬಾರಿ ಪೊರ್ಲುಡು ತುಳುತ ಬಗೆಟ್ ಉಮೇದು ಪುಟ್ಟಾವನ ಐತ ಒಟ್ಟಿಗೆ ತುಳು ಲಿಪಿ ಕಲ್ಪವನ ಕೆಲಸ ನಡತೊಂದುಂಡು. ಅವೇ ರೀತಿ ತುಳುನಾಡು ಟ್ರಸ್ಟ್ ತುಳುವರ್ಲ್ಡ್.com ಇಂಚಿತ್ತಿನ ಮಸ್ತ್ ಸಂಘ ಸಂಸ್ಥೆಲ್ಲ ಈ ಕೆಲಸ ಮಲ್ತೊಂದುಂಡು. ನನ್ನಾತ್ ಪ್ರಾದೇಶಿಕ ಸಂಘಟನೆಗಳು ತುಳುಕು ಸಂಬಂಧಪಟ್ಟಿನ ಮಾತ ವಿಷಯಗಳಿಗೆ ಉಮೇದು ಕೊರ್ದು ಅವೇತ ಜಾಗೃತಿ ಇಲ್ಲಾಡು ಪುಟ್ಟವನ ಕೆಲಸ ಮಲ್ಪೆರೆ ತುಳುನಾಡದ ದೈವನೇವೇರಿ ಇಂಬು ಕೊರಡು ಪಣದು ನಟ್ಟೊಂದು ನಮ್ಮ ಜೋಕುಲು ನಮ್ಮ ಪನ್ಪಿನ ಕೇನು ಜೇರು ಪನ್ಪ ಕೆಲವು ಸರ್ತಿ ಅಂಡ ಇಂಥ ಪ್ರಚಲಿತ ವಿಷಯ ನಮ್ಮ ಸಾಮಾಜಿಕ ಜಾಲತಾಣದ ಕಾರ್ಬಾರಿ ನಗತು ತೋಜುನ ಈ ಕಾಲೋಡು ಫೇಸ್ಬುಕ್ಕ ವಾಟ್ಸಪ್ಪ ಆನ್ಲೈನ ಅತ್ತಡ ಗೂಗಲ್ ಇಂಚಿತ್ತಿನ ಮುಖಾಂತರ ತುಳು ಲಿಪಿನ ಕಲ್ಪನಲ ಒಂಜಿ ಅವಕಾಶವುಲ್ಲ. ಅಂಚಾದು ನಲಿಪೆರೆ ತೆರಿಜಿಂಡ ಮಾತ್ರ ಜಾಲು ವರ್ಧ ಅಂದ ಪನೋಲಿ ತತ್ತದು ನಲಿಪೆರೆ ತೆರಿಂದ ಜಾಲು ಖಂಡಿತಲ ವರ್ಧ ಆಪುಜಿ. ಅಂಚಾದು ಈ ಮನಸ್ಸಿತ್ತುಂಡ ಮಾರ್ಗ ಪನ್ಪಿನ ಪಾತಿರದೊಟ್ಟಿಗೆ ಈ ಮೂಲಕ ನಮ್ಮ ಆ ತುಳುನು ಕಲ್ಪವನಂಚಿತ್ತಿನ ಮಲ್ಲ ಅನಿವಾರ್ಯತೆ ಅಗತ್ಯ ನಂಗೆ ಉಂಡು ಪನ್ಪಿನ ಪಿರವರ ಪನೊಂದು ಉಡಾಲ್ಡು ಪುಟ್ಟೋಡು ಬುದ್ಧಿ ಭೂಮಿಡು ಪುಟ್ಟೋಡು ಹೊಸಾರೆಂದು ದುಮ್ಮದ ಕಲ್ಪಂಡಿರು. ಅಂಚಾದು ನಮ್ಮ ಉಡಾಲ್ಡು ಅಂಚಿತ್ತಿನ ಗೇಣ ಪುಟ್ಟಾವಡ ಪನ್ಪಿನ ಪಾತೆರನ್ನು ಪನೊಂದು ಮಾತೆರೆಗಳ ಪಿರವರ ಸೊಲ್ಮೆ ಸಲ್ಲಿಸ ಒಂದು ಯಾನು 5,000 ಕಿಲೋಮೀಟರ್ ದೂರದ ಈ ನೈಜೀರಿಯಾಡ್ ಇತ್ತೆಂದ ಅಂಡಲ ಎನ್ನ ಮಿತ್ತದ ಪ್ರೀತಿ ಬೊಕ್ಕ ಅಭಿಮಾನುಡು ಆತ್ಮೀಯರಾಯನ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಬೊಕ್ಕ ನಿಖಲು ಮಾತ ಈ ಒಂಜಿ ಪೊರ್ತುಡು ಪಾತೆರೆಯರ ಅವಕಾಶ ಕೊರಿಯರು. ನಮ್ಮ ಮಾತ ಆ ಭಾಷೆದ ಒಟ್ಟಿಗೆ ನಮ್ಮ ತುಳು ಅಪ್ಪೆ ತೆಲಿಪಡೆ ಒಟ್ಟಿಗೆ ಕನ್ನಡ ನಲಿಪಡೆ ಕೂಡು ಕುಟುಂಬದ ಪೊರ್ಲು ನಮ್ಮ ತುಳುನಾಡು ಪಿರವರ ಬರಡು ಆ ಭಾಷೆದ ಒಟ್ಟಿಗೆ ನಮ್ಮ ತುಳು ಮೆರೆವಡೆ ಪನ್ಪಿನ ಪಾತೆರನ್ನು ಪನೊಂದು ಎನ್ನ ಪಾತೆರಗು ಮುಗಿತಲದ ಬೊಟ್ಟು ದೀಪೆ ಮಾತೆರೆಗಿಲ ಪಿರವರ ಸೊಲ್ಮೇಲು.